ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರ್ ಪಂದೇನೆ ಎನ್ನುವೆ ಏರ್ಪುರೆನ್ನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆಪ್ಪ ಅನ್ನೊಂದು ವೀಡಿಯೋನ ಶುರು ಮಲ್ತೊಂದುಲ್ಲೆ ಇನಿ ಕಾಂಡೆ ಬೇಗಲ್ಲಕ್ಕದು ಏನ ತಿಂಡಿ ಮಲ್ಪೊಂದು ಎನ್ನೊಂದಿತ್ತೆ ಕಾಂಡೆನ ಒಂಜಿ ಕಪ್ಪ ರೊಟ್ಟಿಗೆ ಅರಿಪಾಡಿಯ ಪಂಡ ಅಂಚೂರು ಬೇಗಲಕ್ಕದ ಅರಿಪಾಡ್ದು ಕೂಡ ಒಂದು ತೆಜ್ಜೆತ್ತದು ಇತ್ತೆಲ್ಲಕ್ಕದು ಕಡೆ ಒಂದುಲ್ಲೆ ಅದಾದ ಪಂಡ ಜಿಯಾನಿಗಿತ್ತೆ ಸ್ಕೂಲ್ ಬೇಗ ಇತ್ತೇನೆ ಇರ್ದಾತ್ರ ಒಂಜಿ ಕಡೆ ಟಿಫಿನ್ದ ಟೆನ್ಷನ್ ಒಂಜಿ ಕಡೆ ಎಂಕ್ ಬಡ ಒಂದಿಪ್ಪುಂಡತೆ ಅಂಚಾದ್ ಏನ ಮಲ್ಪುನು ಎನ್ನೆ ಸುಲಭದ ಆಪುನು ಇಂಕ ಕಪ್ಪರ್ ರೊಟ್ಟಿ ಆನಿ ಜಿಯನ್ನ ಪೊಪ್ಪಗ್ಲ ರಜೆ ಇತ್ತೇನು ಅಂಚಾದ್ ಇಜ್ಜಿನ ಎಂಕುಲೆ ರಡ್ಜನಂಡ ಕಪ್ಪರ್ ರೊಟ್ಟಿ ಅರೆಪುಡು ಪಾಡೋಡು ಇಜ್ಜಿ ಜಿಯನ್ನ ಪೊಪ್ಪಾಗ ಕಪ್ಪರ್ ರೊಟ್ಟಿ ಮಲ್ತಂಡ ಅವು ಅರೆಪುಡು ಪಾಡೋಡು ಅವು ಅವರಿಗೆ ಮಸ್ತ್ ಇಷ್ಟ ಅಂಚೆನೆ ಎನ್ನೆನ ಅರೆಪುಡೆ ಪಾಡುವೆ ಪಂದ್ ದಾದ ಪಂಡ ಜಿಯಾನಿಗೆ ದುಂಬು ಟಿಫಿನ್ಗೆ ಬಿಸ್ಕಿಟ್ ಪೂರ ಕೊಂಡ ಯಾವೇದುಂಡು ಅಂಡ ಇತ್ತಾಯ ಪದ್ರಾಡರೇಕ್ ಪೋಯಿನಾಯೆ ಆಜಿ ಗಂಟೆ ಮುಟ್ಟ ಸ್ಕೂಲ್ ಡಿಪ್ಪೇತೆ ಬಡ ಆಪುಂಡು ಪಂಡ ಪತ್ತೊಂಜರೆಗ್ ರಡ್ಡ್ ವನಸ್ ಮಲ್ತಂಡ ಬೊಕ್ಕ ಬಯ್ಯಾನಾಗ ಬಡ ಆಪುಂಡು ಅದಕ್ಕೋಸ್ಕರ ಏನ ತಿಂಡಿ ಮಲ್ತು ಕೊರ್ಪುನಿಯನು ಒರೊರ ಚಪಾತಿ ಪೂರ ಮಲ್ತು ಕೊರ್ಪೆ ಬೊಕ್ಕ ಯಾನ್ ಎನ್ನೆ ದಿನೋಲ ಚಪಾತಿ ಅನ್ನ ಜೋಕ್ಲೆಗ್ಲ ಬೋರ್ ಆಪುಂಡು ಇನ್ನೇನೆಲ್ಲ ಅಡ್ಡೆ ಮಲ್ಪುಗ ಅಂದು ಆಯ್ತು ಟಿಫಿನ್ಗೆ ಅರೆಪ್ಪು ಪಾಡೊಂದು ಇಜ್ಜಿ ಖಾಲಿ ಕಪ್ಪರ್ ರೊಟ್ಟಿ ದೆತ್ತದಿ ಒಂದುಲ್ಲೆ ಸಾಸ್ ತೊಟ್ಟು ತಿಂಡ್ರೆ ಮುಳ್ತು ಓಲಿ ಎನ್ನ ಕಪ್ಪರ್ ರೊಟ್ಟಿ ಲಾಂಡ್ ಹೆಚ್ಚ ಮಲ್ದಿಜಿ ಎಂಕ್ಲೆಗ್ ಮೂಜಿ ಜನಕ್ಕೆ ಏತ್ ಬೋಡ ಆತೆ ಮಲ್ತಿದ್ದನು ಮುಳ್ತು ಓಲಿ ಎಂಕುಲ ಸ್ಕೂಲ್ ಪಿದಾಡ್ನಿ ಜಿಯಾನ ಹಾಯ್ ಬಲ್ಲೆ ಇಲ್ಲಿ ಯೂನಿಫಾರ್ಮ್ ದಿಲೆ ಜಿಯಾನ ಈ ಸರ್ತಿ ಬೇತೆ ಯೂನಿಫಾರ್ಮ್ ಅತ್ತ ಜಿಯಾನ ಫುಲ್ ಸರ್ತಿ ಮಂಜೂರು ಕಲರ್ ತಿತ್ತೇನೆ ಈ ಸರ್ತಿ ಬೇತೆ ಕಲರ್ ಯೂನಿಫಾರ್ಮ್ ಲೇಟ್ ಆಂಡ್ ದಾದ ಪಂಡ ಒಂಚೂರು ಅಡ್ಡೆ ಮಲ್ಪರ ಬಿಸಿ ಆಯಿತು ಅಂಚ ಪೂರ ಗಳಿ ಬಿಡಿ ಒಂದು ಟಿಫಿನ್ ದಿಯತ ಸಾಸ್ ತಿಂತಂದು ಸಾಸ್ ಹೋಳಿಗೆ ಆಗಿ ದೋಸೆಗೆ ಸಾಸ್ ಪಾಡು ತಿನ್ಪುನು ಅವು ಅರೆಪುಡು ಪಾಡ್ಯದ ಅವು ಗೊಚ್ಚಿಗೆ ಟಿಫಿನ್ಗೆ ಅದಕ್ಕೋಸ್ಕರ ಏನಾಗ್ತದೆ ಸಾಸ್ ತಿಂತಂದು ಎಂದು ಅಂಚ ಇನ್ನೊಂತ ಕಾಂಡ ಬಡ್ಸ ಬೈದೆ ಕೋಡಲು ಅಂತ ಬೈತಂಡೆ ಇನ್ನಿಲು ಅಂತ ಬರ್ತದೆ ಬಡ್ಸ ಅಂಚ ತೂಕ ನಮ್ಮ ಸ್ಕೂಲಿಗೆ ಹೋಗಿ ಐದು ಹೊಕ್ಕೇನ ತಿಕ್ಕುವೆ ಈ ಬೈಯಡು ವಿಡಿಯೋ ಕಂಟಿನ್ಯೂ ಮಾಡ್ತಂದು ಇಲ್ಲೇ ಬಾಸ್ ಬರ್ತಿದ್ದೇರು ಸ್ಕೂಲ್ ಇರ್ತು ಬರ್ತಿದ್ದು ಟ್ಯೂಷನ್ ಪೂರ ಹೋದು ಇತ್ತೆ ಮೊಬೈಲ್ ತೊಗೊಂಡು ಫುಲ್ದು ಟೀಚರ್ ಬಂಡರು ಇಚ್ಚಿಬೋದು ಬರೆಯಪ್ಪ ಅಂದು ಬತ್ತಿ ಬೊಕ್ಕ ಇಂಟಿನ ಕೆಲಸ ಬೇತೇನೆ ದಾದ ಪಂಡ ಮೊಬೈಲ್ ತೊಗೊಂಡು ಜೊತೆ ಅಂಚ ಬೊಕ್ಕ ಏನಪ್ಪ ಪಂಡ ಇಂಟಿನಿ ಫ್ರೈಡ್ ರೈಸ್ ತಿಂದ್ರೆ ಮಸ್ತ್ ಆಸೆ ಉಂಡು ಅಂಚ ಅದನ್ನ ಕಣನೆ ಪಂಡೆ ದಾದ ಪಂಡ ಫ್ರೈಡ್ ರೈಸ್ ಪತ್ತೊಂಬಲ್ಲಿಂದ ಒಂಜಿ ಎಟ್ಟು ಫ್ರೈಡ್ ರೈಸ್ ತಿಕ್ಕೊಂಡು ಬರ್ಸ ಬರ್ತೇನೆ ಇಂಗ್ಲೇನ ಇಲ್ಲಿ ಬೊಂಬೆ ಕೋಡೆ ಒಂದು ಕಾಂಡೆ ಬರ್ತದನ್ನು ಪಂಡದು ಇನ್ನು ಕಾಂಡಲ್ಲಿ ಇತ್ತಂಡು ಕೂಡ ಬೈಯಾಡ್ಲಿತ್ತಂಡು ಅಂಚೆ ಚಲಿಕ್ಕದ ದಂಡಲ ಚೂರು ತಿನ್ಕಂಡು ಮನಸ ಉಂಡು ಆಯ್ತು ಕಣ್ಣೆ ಪಂಡೆತ್ತೆ ಫ್ರೈಡ್ ರೈಸ್ ಪತ್ತಂಬಲ್ಲಿ ಅಂದು ಅಂಚ ಪಿದೋಡು ಒಂದು ಇಲ್ಲೇರು ಅವು ಏಪ ಮನಸ್ಸು ಆಪುಂಡತ ಅವು ಎಂಕ್ ತಿನ್ನೋಡುಂದೆ ಆಪುಂಡು ತಿಂಚಿನದ ಅದನ್ನ ಸಮಾಧಾನ ಇಜ್ಜಂದೆ ಕಾಪುಂಡ ಇದಕ್ಕೋಸ್ಕರ ಚಿನ್ನ ಅಡಿಗೆ ಮಲ್ದಿಸಿ ಊರುಡ್ ಬತ್ತಿ ಬೊಕ್ಕ ಅವೇ ಉಂಡೆ ಮೀನು ಟೊಮೆಟೊ ಸಿಂಪಲ್ ಏನುಂಡದು ಸೊಕ್ಕೆ ಮಸ್ತ್ ಏನಾದ್ರು ತಿಂದ್ರೆ ಮನಸ್ಸು ಅವನಿತ್ತಿಸಿ ಇನ್ನು ಫಸ್ಟ್ ಡೇ ಬರ್ಸ ಶುರುವಾಗಿ ಬೊಕ್ಕ ಏನಂಡ ತಿನ್ಕಂದು ಆಸೆ ಒಂದುಂಡು ಅಂಚ ಇತ್ತೆ ಸ್ಕೂಲ್ ಹುಡುಗನ್ನ ಫುಲ್ಲು ಚಂಡಿ ಮುದ್ದೆ ಅದಿತ್ತ ಪಂಡ ಆತು ಜೋರು ಬರ್ಸ ಜಿಯಾನಿಗೆ ರೈನ್ ಕೋಟ್ ಪತ್ತೊಂಪೋದು ಇತ್ತೀಚಿ ಅಂಚ ಒಂಜಿ ಕೋಟಿ ರಡ್ ಜನ ಬರ್ತನದೆ ಅಂಚ ಎಲ್ಲಿದಕ್ಕೆ ರೈನ್ ಕೋಟ್ ದಿಯೋಡವು ಬ್ಯಾಗ್ ಅಂಚ ಪೂರ ಚಂಡಿ ಆಪುಂಡಲಿ ಬರ್ಸ ಬರ್ತಂಡ ಖುಷಿ ಆಪುಂಡು ಬರ್ಸ ಬಂದಾಗ ಒಂತೆ ತಂಡ ಇಪ್ಪುಂಡದೆ ಇನ್ನು ಸಿಕೆಟ್ ಕುಲ್ಲರ್ ಹಾಕುಚಿ ಪೊರ್ತುಗಂತೂ ಪನ್ಪುನೆ ಬರ್ಚಿ ಮಸ್ತ್ ಖುಷಿ ಇಟ್ಕೊಂಡು ಅಂಚ ಬಾಸ್ ರೆಡಿ ಅವನಿಲ್ಲೇರ ಅನ್ಕೋತೀನಿ ಬಾಸ್ ಇತ್ತೆ ಕಾರ್ ಅಂದು ರೆಡಿ ಅವನಿಲ್ಲೇ ಕೇಂಡೆ ಫ್ರೈಡ್ ರೈಸ್ ಕನಪ್ಪರತ ಕನಪೇರಿ ಬುಡೇದು ಆರ್ಡರ್ ಪೂರಿ ಬೊಕ್ಕ ಬರೋಡೆ ಫ್ರೈಡ್ ರೈಸ್ ಅದೇ ಅಂಚ ದಾದ ಪಂಡ ಮಸ್ತ್ ದಿನ ಉಂಡು ಫ್ರೈಡ್ ರೈಸ್ ಅದೇ ಮಸ್ತ್ ಟೈಮ್ ಮಾಡಿ ತಿಂತಿದ್ದಾನೆ ಪಂಡ ಕಿದಾಯದ ಫುಡ್ ಐತೆ ಅದಕ್ಕೋಸ್ಕರ ಇನ್ನೇನು ಬೋರ್ಡ್ ಬಂಡೆ ಒಂದ್ಸರಿತು ಕನ್ನ ಓಡೆ ಹಾಕೊಂಡು ಇನ್ನು ಪೂರ ಡಬ್ಬಲ್ ಮುಲ್ಲ ಮಟ್ಟದ ಅಂಚ ತೂಕ ಫ್ರೈಡ್ ರೈಸ್ ಬತ್ತಿ ಬೊಕ್ಕ ನಾನು ನಿಗ್ಲೇಗ್ ತಿಕ್ಕುವೆ ಫ್ರೈಡ್ ರೈಸ್ ತಿನ್ನೋದಿಲ್ಲ ಚಂಡಿ ಪೂರ ಆಗಿದೆ ಅದಕ್ಕೋಸ್ಕರ ಪೂರ ಕೈತಿ ನೀರು ಕೈ ಬಣ್ಣ ಮಾಡಿ ನೀರು ಇರ್ತದೆ ಅದಕ್ಕೋಸ್ಕರ ನೀರು ಕೈತಿನ ತಿಕ್ಕು ಬರ್ತದೆ ಫ್ರೈಡ್ ರೈಸ್
ಕೋಡದ ವೀಡಿಯೋ ಕಂಟಿನ್ಯೂ ಮಾಡ್ಕೊಂತಿಲ್ಲ ಇನ್ನು ಕಾಂಡೆ ನೆನಪು ಬರ್ಸಮ್ಮದು ಚಿಮ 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 ಒಂದು ಇನಿ ಕಾಂಡೆಗೆ ಏನು ಮಾಡ್ಕೊಂಡಿಲ್ಲ ಉಪ್ಪಿಟ್ಟು ಸಿಂಪಲ್ ಆಗಿ ಮಲ್ಪುಗ ಬಂದು ಮಸ್ತ್ ಸಮಯ ಬಂದು ವರ್ಷನೇ ಅಂಡ್ ಉಪ್ಪಿಟ್ಟು ಮಲ್ಪಂದೆ ಜನ ಪಕ್ಕ ಜಾತಿ ಇಷ್ಟ ಆಗುದು ಉಪ್ಪಿಟ್ಟು ಅದಕ್ಕೋಸ್ಕರ ಮಲ್ಪಂದಿಸಿ ಇನ್ನು ಮನಸ್ಸಂಡಿ ಉಪ್ಪಿಟ್ಟು ಮಲ್ಪುಗ ಅಂದೆ ಅಂಚ ಕೂಡ ಕುಂಟಾಡ್ತೀನಿ ಬರ್ಸ ಬಂಡ ಬರ್ಸ ಅಂಚ ಪೂರ ಉಲಾಯ ಪಾಡ್ತಾ ಕೊಂಡ್ಕೊಳ್ಳೇನು ಉಪ್ಪಿಟ್ಟು ಜಿಯನ್ನು ಟಿಫಿನ್ ಕೊಡ್ಬೇಕು ಮತ್ತೆ ಬಡಲ್ಲ ಹಾಕೊಂಡು ತುಂಬ ಟಿಫಿನ್ ಶೋರ್ಪು ಅಂತ ಬರೋಂಗಿತ್ತೆ ಇತ್ತೆ ಬೇಗ ಬೇಕು ಮತ್ತೆ ಬಡಾಳ ಎತ್ಕೊಂಡು ಆಜಿರಂತ ಅಂಚ ಬಡಲ್ಲ ಹಾಕೊಂಡು ಇನಿಗೆ ತೂ ಉಪ್ಪಿಟ್ಟು ಒಂಚೂರು ಪಾಡ್ನು ಹಾಲು ಹಾಕೊಂಡು ಅದು ಕೊಡ್ಲಿಲ್ಲ ವರ್ಷ ಬತ್ತಂಡ ಖುಷಿಲ ಹಾಕೊಂಡು ಪಿದೇ ಪೂರ ಬೇಜಾರ್ಲ ಹಾಕೊಂಡು ನರಕ ಕಾದಿಪ್ಪುನತಿ ಪಿದೇ ಪೂರ ಅಂಚ ಚಾ ಮಲ್ತೆ ಜಿಯಾನಿಗೆ ನುಪ್ಪು ಮಲ್ತೆ ಬೇಗ ನುಪ್ಪು ಕೊರಡತ್ತೆ ಅಂಚ ಮೂಗದ ಬಿಟ್ಟು ಹಾಕೊಂಡು ಏನು ಚಿನ್ನ ಕೂಡ ಕೊಟ್ಟು ಅಡುಗೆ ತಂದೆವು ಆಯ್ತಾ ಸ್ಕೂಲ್ ಯೂಸ್ ಹಾಕಿ ನಾನು ಗೊತ್ತಿರ್ಚಿ ಮಸ್ತ್ ಕಾಲೊಂದು ಇತ್ತಂಡು ಉಪ್ಪರಿಗೆ ಓಪನ್ ಎಲ್ಲ ಒಂದು ಇತ್ತಂಡು ಒಪ್ಪೆ ಇಟ್ಕೊಂಡೆ ದೀನೆಲ್ಲ ಒಂದು ಇತ್ತು ಇಟ್ಟು ಪೂರ ನೀರು ಪೂರ್ತಿ ಎಂಚ ಆಗ್ತಿರ್ತದೆ ನರಕ ಆಗ್ಬೋದು ನಾನು ಇನ್ನಟ್ಟು ಈ ಸೈಡ್ ನರಕ್ಕನೇ ಇಪ್ಪುನಿ ಅಪ್ಪ ಅಂಚ ಆ ಫ್ರೆಂಡ್ಸ್ ಎಲ್ಲ ಉಪ್ಪಿಟ್ಟು ನಾನು ಬಂದು ಮಲ್ಪ ಜನ ಅಡಿ ಪಟ್ಟದು ಹೋಗಿ ಅಂಚ ನಾನು ಆ ಒಂದು ವೀಡಿಯೋ ಕಂಟಿನ್ಯೂ ಮಲ್ಪುಜಿಯಾನು ಇಡೆಗೆ ಹೆಣ್ಣು ಮಲ್ಪರ ಹಾಕೊಂಡು ತೂಕ ಅಂದು ತಗೊಂಡ ಬೇತೆ ವೀಡಿಯೋಲ ಮಲ್ಪುರ ಹಾಕೊಂಡು ಅಂಚ ಜಿಯಾನಕ್ಕೆ ಲೆಂಚಿನ ಟಿಫಿನ್ ಪಟ್ಟಂಗಿದ್ದು ಅವು ಟಿಫಿನ್ ರುಚಿಗೆ ಆಯ್ತು ಔಟ್ ಇನ್ನೆಲ್ಲ ಪಾಡ್ರ ಹಾಕಿದ್ದೆ ಅದಕ್ಕೋಸ್ಕರ ಲೆಂಚಿನ ಟಿಫಿನ್ ಬೋರ್ಡು ಇನ್ನೆಲ್ಲ ಬದಲೆ ಪೂಜೆ ಅಂದರೆ ಇನ್ನೆಲ್ಲ ಪಾಂಡ ಚಪಾತಿ ಬಾಜಿ ಏನೆಲ್ಲ ಪಾಂಡ ಟೆನ್ಷನ್ ಪೂಜೆ ಜೋಕ್ಲಿಗೆಲ್ಲ ಖುಷಿ ಆಗ್ನತಿ ಟಿಫಿನ್ ಟಿಫಿನ್ ಇಕ್ಕಂಡ ಸ್ವಲ್ಪ ಟಿಫಿನ್ ಇಕ್ಕಂಡು ಹೋಗಿ ವರ್ಷದ ಅಂಡ ಪಂಡ ಅರ್ಥ ತುಂಬ ಒಂದು ಇತ್ತು ಆ ಟಿಫಿನ್ ಈ ವರ್ಷ ಒಂದು ಟಿಫಿನ್ ಹೋಗ್ಕೊಂಡು ಮತ್ತೆ ಗೊತ್ತೊಂದು ಇದು ವೆರೈಟಿ ಫ್ರೂಟ್ಸು ಲಂಚ್ ಬಾಕ್ಸು ಏನೆಲ್ಲ ಕೊಡ್ತಾನೆ ಅವರೆಲ್ಲ ಕೊಡ್ತಾರೆ ಒಂದು ಟಿಫಿನ್ ಬೋರ್ಡ್ ಲಾಭಕ್ಕೆ ಅಂಚ ಆ ಫ್ರೆಂಡ್ಸ್ ಈತೆ ವೀಡಿಯೋ ಹೆಣ್ಣು ಮಲ್ಪಗ ನನ್ನ ವೀಡಿಯೋ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಆಯ್ತು ಮಾತೇರಿಗ್ಲ ಬಾಯ್ ಬಾಯ್ ನಾನು ಸಿಂಪಲ್ ವೀಡಿಯೋ ಬೊಂಬಾಯಿ ಬತ್ತಿ ಪೊಕ್ಕ ನನ್ನ ತೂಕ ಎಡೆಡ್ಡ ವೀಡಿಯೋ ಕೂಡ ಕೊರ್ರ ಅಂಚ ಈ ಜಾನದಲ್ಲಿ ಇದೆರಡು ವರ್ಷ ಬರೋದು ಎಂಚ ಪುಲ್ ಅಂತ ಗೊಬ್ಬೊಂದು ಬೂರಿಂದ ಮಾತ್ರ ತಿರ್ತು